വണ്ടിയാണ്. ಅತ್ಯ ಎರು ಎರು ಕಡಲ ದಾಟಿ ಬಂದ ಕುದುರೆ ಏರಿ ಬಂದ. ಅಂದಿ ಮಾಸೊಂಡಿ ಮರುವೈದಲಕ್ಕ. ಮರವಾಯಿ. ಅದೇ. ಮೂರು ಮೂರು ಬಂದ್ ಪೇರ್ನೆಟ್ ಮೂರು. ಮೂರು ಅದೇ. ಹಾಯ್, ಹಲೋ, ನಮಸ್ತೆ. ಯಾನಿಕಲ ಮೋಕೆದ Pradeesh Poojary. Welcome to my channel. ಏರ್ ಮಾತಾ ಈ ಚಾನಲ್ ಪೊಸತ್ತು ಒಂದುಲಾರ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪೆರೆ ಮರಪೊಚ್ಚಿ. ಬೆಲ್ ಐಕಾನ್ ಪ್ರೆಸ್ ಮಂತ್ನ ನೆಕ್ಸ್ಟ್ ಮನ್ಪುನ ವೀಡಿಯೋ ಡೈರೆಕ್ಟ್ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು. ಅಂಚ ಬಂದು ಇನಿತ ವ್ಲಾಗ್ ಸ್ಟಾರ್ಟ್ ಮಂದುಂದೆ. ಇನಿತತ್ ಇಂದು ಆಲ್ರೆಡಿ ಮಂತ್ ಇತ್ತಿನ ವೀಡಿಯೋಸ್. ಎಂಕ್ಲೆಗ್ ಎಂಚಿನ ಎಂದಿತ್ತು ಜ ಎಂಕ್ಲು ರೆಸಾರ್ಟ್ ಪೋಪ ಪ್ಲಸ್ ಬೀಚ್ ಪೂರ ಪೋಪ ಅಂದ್ ಮಸ್ಕತ್ ಫ್ರೆಂಡ್ ನಕುಲು ಸಡನ್ ಪ್ಲಾನ್ ಮಂತ್ ಬೈದಿನಿ. ಅಂಚಾದ್ ವಾಯ್ಸ್ ಓವರ್ ಇನಿ ಕೊರೊಂದುಲ್ಲೆ. ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ನಿಕಲೆಗ್ ಮುಲ್ಪದ ಬೀಚ್ ಬೊಕ್ಕ ರೆಸಾರ್ಟ್ ಎಂಚುಂಡು ತೂಪವೆ. ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರ. ಮುಲ್ಪದ ಪೊಲೀಸ್ ಸ್ಟೇಷನ್ ಎಂಚೊಪ್ಪುಂಡು ತೂಲೆ. ಎಂಕ್ ಸೈಡ್ ಗ್ಲಾಸ್ ಓಪನ್ ಮಂತುದು ತೂಪೆರ ಒಂಜಿ ಹೆವಿ ರೈನ್ ಉಂಡು. ಅಂಚ 3 ಡೇಸ್ ಹಿಡಿದು ಮಸ್ತ್ ಬರ್ಸೆತ್ತು ಮುಲ್ಪ. ಮುಲ್ಪದ ಪೊಲೀಸ್ ಸ್ಟೇಷನ್ ಫುಲ್ ಏರಿಯಾ ಆಮೇಲೆ ಫುಲ್ ಈ ಮೆಟ್ ಜೈಲ್ ಉಂಟು, ಒಂದು ಜೈಲ್. ಬಂಡಿ ತಿರ್ಚಿ. ಕೊಟ್ಟರ ಚೌಕಿ ಆತನ. ಪಂಪೆಲ್ ಪಂಪೆಲ್ ಪೊಲ್ಲ ಪೊಲ್ಲ. ಕೊಟ್ಟರ ಚೌಕಿ ಆತನಿ. ಕೊಟ್ಟರ ಚೌತಿ ಬಲೆ ವಾಡಲಿ ಮೀನು ಮೀನು. ഇവിടെ വന്നിട്ട് ക്ലാഷ് ആകുമ്പോ ಸ್ವಿಮ್ಮಿಂಗ್ ಪೂಲ್ ಮೂಲೆ. ഡൗൺ വണ്ടിയാണ്. ಬರ್ಪಿಂತಿಲ್ಲ, ಕಂಬ್ಳದ ಎರು ಬತ್ತಿಲ್ಲ. അത്രക്കില്ല സംഗതി, അത്ര ഡെപ്തൊന്നുമില്ല. പക്ഷെ അത് അടിക്കുമ്പോ കേറിയാണ്. ചിലപ്പോ ഈ വേറെ പ്രശ്നമുണ്ട്, ഇങ്ങനത്തെ വെള്ളത്തിന് എപ്പോഴാ കൂടുക എന്ന് പറയാൻ പറ്റില്ല. അങ്ങനെ കൂടുന്നില്ല. ടാക്സിക്കാരൻ വരുന്നുണ്ട്. ಟ್ಯಾಕ್ಸಿ ಟ್ಯಾಕ್ಸಿ ಬತ್ತಿನಲ್ಲ. അത് തീരെ ഹൈറ്റ് ഇല്ലാത്ത വണ്ടിയാ, ഡൗൺ. ആ സൈഡിൽ പോണം, ആ സൈഡിൽ. ಹೌದು, ಅವು ಪಿರೋದ ಗಾಡಿದಿಲ್ಲ ಪಿರೋದ. അവിടെ കുറച്ച് മാത്രം. ആ മിഡിൽ. ആ അയ്യോ, ഇത് ഇതാണ് കഴിഞ്ഞോട്ടോ. എന്നിട്ട് ലോക്ക് ഉണ്ടോ? പോണില്ലല്ലോ. സ്ലോ ദിമ്മ സ്ലോ ആക്കിയാൽ മതി. മസ്കത്ത് എത്തിയോ? ಮಸ್ತ್ ಪಂಪ್ ಇಲ್ಲ. ഇനി പോരുത്. ಇದು ಮುಲ್ಪದ ಪೆಟ್ರೋಲ್ ಪಂಪ್ ತೂಲೆ. ಎಂಕ್ಲು ಅವು ರೂಟುಡು ಪಯರಾಜ್ ಅಂಚ ರಿಟರ್ನ್ ಬತ್ತ. ಪೆಟ್ರೋಲ್ ಇತ್ತು, ಪೆಟ್ರೋಲ್ ವೇಸ್ಟ್ ಆಂಡ್. ಎಂಕ್ಲು ಕೂಡ ಆತ ದೂರ ಪೋದು ಎಂಕ್ಲು ಕೂಡ ಒಂಜಿ ಬೇತೆ ರೂಟುಡು ಪೋಯರ ಕೇನೊಂದು ಕೇಂದ್ರ ಒಂದು ಗಾಡಿ ಉಂತಾತ. ಅವ್ರು ಪೋಪಿನ ರೂಟುಡು ಮಸ್ತ್ ಬರ್ಸಾದ್ ಅಲ್ಪ ರೋಡ್ ಪೂರ ಬ್ಲಾಕ್ ಆತು, ನೀರು ಪೂರ. ಅಂಚ ಎಂಕಲ ಗಾಡಿ ಇಲ್ಲ, ಅವು ಗಾಡಿ ಪೋಪುಜಿ, ನೀರಿಡೆ ಪೋಪು ಅಂಚ ಎಂಕ್ಲು ಬೇತೆ ರೂಟ್ ಆದ್ ಪೋಂದುಲ್ಲ. ഞാൻ രാവിലെ ഇറങ്ങണില്ലേ? ആ, സെയിം അതേ. ಬ್ರೆಡ್ ಆಮ್ಲೆಟ್ ಐತೆ, ಕ್ರೀಮ್ ಪಾಡ್ಕೊಂಡು, ಚಾಕ್ಲೇಟ್ ಕ್ರೀಮ್. ಕುದರ್ ಮಾತ್ರ ಬ್ರೆಡ್ ಆಮ್ಲೆಟ್. ಐಟಮ್. ಎಂಕುಲು ರೆಸಾರ್ಟ್ ರೀಚ್ 7 ಗಂಟೆಗೆ ರೀಚ್ ಆಪಿನಕುಲು. ಇತ್ತ ರೀಚ್ ಆನಗ ಗಂಟೆ 10ಗೆ, 10:30ಕ್ಕೆ ಮುಲ್ಪ ರೀಚ್ ಆಯಿ. ಇದು ರಿಸೆಪ್ಷನ್ ರೆಸಾರ್ಟ್ ಉಲೈದ. ನೈಟ್ ಎಂಕ್ಲು ಬೈತೀನಿ. ಎಂಕ್ ನಾಲ್ ಜನ ಬೈದ, ಒಟ್ಟು ರಡ್ಡ್ ಜನ ಬರೋಣ. ಅಕ್ಲು ಬೇತೆ ರೂಟ್ ಅದು ಬರೋಂದುಲ್ಲೆರ್ ಇಡೆಗ್. Finally guys final ಎಂಕ್ಲು room reach resort ಅಂದೆ ರಡ್ ಒಂಜಿ ಡಬಲ್ ಬೆಡ್ ದ ಒಂಜಿ ಸಿಂಗಲ್ ಬೆಡ್ ದ ಅಂಬೆ ಮುಲ್ಲೆ. ಒಂಜಿ ಫ್ರಿಡ್ಜ್ ಉಂಡು, ಒಂಜಿ ಟಿವಿ ಉಂಡು, ಒಂಜಿ ಗೋಡ್ರೇಜ್ ಉಂಡು. ಫ್ರಿಡ್ಜ್ ಉಂಡು ದಾಲಜ್ಜಿ. ಫ್ರಿಡ್ಜ್ ಉಂಡು, ಫ್ರಿಡ್ಜ್ ದಾಲಜ್ಜಿ. ಗೋಡ್ರೇಜ್. ಗೋಡ್ರೇಜ್ ಉಂಡು ದಾಲಜ್ಜಿ. ವಾಶ್ರೂಮ್. ಅಲೈಟ್ ತೊಟ್ಟಿಡು. ಶವರ್ಮ ಪೋಲೆ ಶವರ್ಮ ಅಲ್ಲ. ಪೋಪುಂಡು ನಿಕ್ಕುಲು ಮುಲ್ಪ ಒಣಸಾತ್ಕುಲು ಫೋನ್ ತಂದುಲ್ಲೆ. ರೆಸ್ಟಿಂಗ್ ಟೈಮ್ ಇತ್ತೆ ಗಂಟೆ 12 ಗಂಟೆ ಉಂಡು. ಎಂಕ್ಲು with swimming pool ಪೋಪಿನಿ. Pool swimming pool ಪೋಪಿನ ಇತ್ತೆ ಪೋಪಿನ ಲಾಗಿನ್ 12 ಗಂಟೆ ರಾತ್ರಿ ಕುಲ್ಲ ಲಕ್ಕುನ ಟೈಮ್ ಎಂಕ್ಲು ಸ್ವಿಮ್ಮಿಂಗ್ ಪೂಲ್ ಪೋಪ. ರಾಜಸ್ಥಾನ ಅಂತ ಪಂಜಾಬಿ 12 ಗಂಟೆ ಕುಲ್ಲ ಲಕ್ಕುನ time swimming pool ಬಿದ್ದಾಡ್ತೆ. ಇಂಚ ಪದ್ಯ ಮನ್ಪೆ ನಿನ್ನ ವಾಯ್ಸ್ ಮೊಬೈಲ್ ಬತ್ತಂಚನ ಕೋಲ್ ತಟ್ಟ ಬಿದ್ದಾಡೋದಿಲ್ಲ. ಗಂಟೆ 12 ಗಂಟೆ ನಿಂಗೆ ಸ್ವಿಮ್ಮಿಂಗ್ ಪೂಲ್ ಒಂಜಿ ಬೇಟು ಚಳಿಲ ಉಂಡು. ಬರ್ಸ ಮಾರ ಮುಲ್ಲು ಹೆವಿ ಬರ್ಸ ಮುಲ್ಲು ಗಸ ಗಸ ಹೊಡೆದಟ್ಟದೆ ಹೋದ್ಲಿ. ಅಣ್ಣ ದೂರ ಅಣ್ಣ ಪತ್ರ 12 ಗಂಟೆ ಏರ್ಲೆಜ್ಜಿ ಎಂಕುಲು ಮೀಯರ ಬೈದ. ಎಂಕುಲು ಕುಲೆ ಕುಲೆ ಲಕ್ಕುನ ಟೈಮ್ ಮೀಯರ ಬೈದತ್ತ. Swimming pool swimming pool they mobile ನೀರು ಪೂರ ದಾಲ ಬಂದದ ತುಗ ನಿನ್ನ ಪಾಡ್ಗ್ಯಾರ ನಿನ್ನ ವಾಟರ್ ರೆಸಿಸ್ಟೆಂಟ್ ಅದು. ಒಬ್ಬೋ ತಾದ್ಯಂದು ಚಾಲಿಟ್ಟು ಕುಂಬೋರ್ನು ಮಾರ ಎಂಚಿ ಸಾವು ಮಾರದು ಯಾನ್ ಪೋದು ಇಲ್ಲ ರೂಮ್ ಮೀಪೆ. Swimming swimming pool resort ಹೆಂಗಲ್ಲ ಮುಪ್ಪ ಗಾರ್ಡನ್ ನೀರು ಇತ್ತೆ ಪೂಕು ಬರ್ಸ ಬರ್ತದೆ ನೀರು ಜಿಂಜಿತನ ರೆಸಾರ್ಟ್ ಸ್ಟೇ ಮು ಗುಂಡಿಯ ತುಂಡಿ ಅಂದು ಗೊತ್ತಲ್ಲ ಪುಜ್ಜಿ ಮೇರಂದು ಚಾಲಿ ಚಾಲಿ. ಆರು ಜಪ್ಪುಜಿರ್ ತಾತ ಗಾಡಿ. ನಿಮ್ಮಳ ಇದು ಜಂಪ್ ಹಾಕಿ ನಾನು ವಿಡಿಯೋ ಹಾಕ. ಹಾ ಫಸ್ಟ್ ನಿಮ್ಮಳು ನೋಕಿ ಎಂಗನೆ ಚೂಡುಂಡು ಎಕ್ಕಡ ಬಂಡೆ ಲಾಗ್ಯು ಅಂಚೆ ಅಂಚೆ ಬಂದು ಮೂಲ ಕುಂಬರಂದುಲ್ಲ. ಬಾ ಅಲ್ಲ ಒಂಜಿನ ಲಾಗಿಂದು ಅವ್ರು ಎತ್ತರ ಫೀಟ್ ಉಂಡು ಹತ್ತಿರ ಅವಡೆ ಫುಲ್ಲು. ಹಾ ಇದು ಲಾಗಿ. ಹಾ ಲಾಗಿಯ ಲಾಗ್ ಮಾರ್ರೆ ಯಪ್ಪ ಒಂದು ಗೋಂಕುರು ಕಪ್ಪೆಲ್ಲ ಹಾಕಿದ್ಲ. ಎಂಚಿನ ಹೆಂಗ್ ಚಳಿಯ ಒಂದು ನಮ್ಮಲ್ಲಿ ಗೋಂಕುರು ಕಪ್ಪೆ ಗೋಂಕುರು ಕಪ್ಪೆ ದೆಡಿಲ್ ಕಪ್ಪೆ ಬಲ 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 ಯಾನಲ್ಲ ಹಾಕಿ ಪಕ್ಕ ತಣುಪುಂಡಲ್ಲ ಚೂಡ. ರಡ್ಡಿ ಸ್ಟೆಪ್ ಮಾರ್ರೆ. ಲಾಗಿ ಎರು ಎರುಲ ಹಿಡಿದ. Start, start, camera, action. ഇതില്ല കൈ കാർ പത്തും ಆಕ್ಸಿಲೇಟರ್ ದೊಂಕಿಲ್ಲ ಕಾಪು. ರಾಡ್ ಓಡ್ಗಿ ಮುಲ್ಲ ಆಜಿ ಬಿಟ್ಟು ಎನ್ನ ಕಾರ್ ಬತ್ನಿಲ್ಲ. ಕಾರು ಅವು ಒಯ್ಪುಚಿ ಕಾರು ಬೇನ. ಗಂಟೆ 1 ಗಂಟೆ ಬಿಗ್ ಬಾಸ್ ಈಗ. ರಾತ್ರಿ 12 ಗಂಟೆ. 12:30, 12:30. ಸ್ನಾನ ಮಾಡುವ ಸಮಯ. 12:30. ಬಿಗ್ ಬಾಸ್ ಬೆಚ್ಚ ನೀರು ಕುಡಿ, ಚಳಿ ಆಗ್ತದೆ. ಇಂಕ್ಲು ಪದ್ರಾಡಕ್ಕೆ ಮೂರು ಸ್ವಿಮ್ಮಿಂಗ್ ಏ ಪೂರ ಜೈದಿರಿ ಎಂಕುಲೆ ಮರ್ಲಟ್ಟು ಮೊಬೈಲ್ ಬತ್ತು ಮೊಬೈಲ್ ಊರು. 12:30. ಅದಡ. ಹೋಗ ಪತ್. ಬಿಗ್ ಬಾಸ್ ಸ್ವಲ್ಪ ಬೆಚ್ಚ ನೀರು ಕುಡಿ ಸ್ನಾನ ಮಾಡ್ಲಿಕ್ಕೆ. ಬಡವಾಗ್ತಿದೆ ಬಿಸ್ ಬಿಗ್ ಬಾಸ್. ಕಾರ್ ಬೇನೆ ಒಂದು ಗಂಟೆ ಬೇನೆ ಅವು ಈ ಮೇಲೆ. റെഡ് കളർ. ಉಂಟು ಝೂಮ್ ಆಗಿ ಉಂಟು ತುತು ಉಂಟು ಲಕ್ಕೆ ಉಂಟು ಪ ನಾ ತುಲ ಚಾಂದ್ ಝೂ. ಬಿಗ್ ಬಾಸ್. ಏ. ಬಿಗ್ ಬಾಸ್. ಇಂಚ ಬತ್ತ ಗೊತ್ತ ನೀ. ಎಂಚ ಮತ್ತೆ? ಹಾ ಬೇಗ ಬೇಗ ಆಗ ಮಿತ್ತು ಮರ್ರ ಪುಸಿ ಉಡ್ಡೊಂದುಲ್ಲೆ ಪಂಜಿಲಕ ಉಡ್ಡೊಂದುಲ್ಲೆ ಮಾರ್ರೆ. ಆ ಪೂಜಾ ಈಗ 1 ಗಂಟೆ ಎಂಗಲ ಸ್ವಿಮ್ಮಿಂಗ್ ಆಂಡ್. ಬೆಚ್ಚ ಬೆಚ್ಚ ಬೋಡಿಂಡ. ಬಚ್ಚ ಬೆಚ್ಚ ಬೆಚ್ಚ ಬೋಡಿ. ಪೂಜೆ ಸತ್ಯ ಗೊತ್ತೆ. ಚಳಿ. ಬೆಚ್ಚ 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 ಬೋಡಿ. ಇತ್ತಬಹುದು ರೂಮ್ ಬೆಚ್ಚ ಬೆಚ್ಚ ನೀರು ಮೇಲೆ ಜೆಪ್ಪುನ್ ಪೋಡಿ ದಿಕ್ಕು ತೋಡ ಬೆಚ್ಚ ಬೆಚ್ಚ. ಬಚ್ಚ ಬಚ್ಚ ದಿಕ್ಕುಜಿ ಮಿತ್ತ ರೂಪಾಯಿ. ಓಡೆ ಬೈದಿನ ರೆಸಾರ್ಟ್ ಬೀಚ್ದ ಕೈತಲ್ಲ ಗೊತ್ತಾತು ಜಿಮ ರಾತ್ರಿ ಈ ಒಂಜಿ ಮೇಟು ಬರ್ಸಲ ಕಾತ್ತಲೆಟ್ ದಾಲ ತೋಜೊಂದು ಎಂಚೊಂಡು ಬಿದೆ ರೆಸಾರ್ಟ್ ಆಮೇಟ್ ಬೀಚ್ ಇದೆ. ಬೀಚ್ ಅಲ್ಪ ತೋಪು ನಿಕ್ಲೆ English resort. Hi guys, good morning. ಗಂಟೆ ಮುಲ್ಪ 7 ಗಂಟೆ ಎಂಕ್ಲಿತ್ತೆ ಲಕ್ಕದು ಬತ್ತಿನ ಎಂಚೂರು ಪಿದೆ ಪೋಕಂತ ಲಕ್ಕುನ ಲತ್ತು ಎಂಕ್ಲು ರಿಟರ್ನ್ ಪೋಪ ಇನ್ನು ಬೇಗ ದೇಪಂಡ ಹೆವಿ ಬರ್ಸ ಅದು ರೋಡ್ ಪೂರ ಬ್ಲಾಕ್ ಆತು. ಕಂಪಿಂದುಲ್ಲ ಎಲ್ಲ ಅಲ್ಪ ಸುಶೀಲ್ ಅಲ್ಪ ಪೂರ ನೀರು ಪೋತುಂಡು. ಅಂಚ ರಪ್ಪ ಮುಲ್ಪ ಒಂಚೂರು ತಿರುಗುದು ಬೊಕ್ಕ ಬೇಗನೆ ರಿಟರ್ನ್ ಪೋಪ. ಎಂಕಲ್ಲ ಎಂಕಲ್ಲ ಏರಿಯಾ ಊರುಡ್ಲ ಬರ್ಸ ಮೂಲ ಹೆವಿ ಮೂಜಿ ದಿನಟು ಹೆವಿ ಬರ್ಸ ಫುಲ್ ನೀರಾತನ ರೋಡ್ ಮುಲ್ಪದಾದ ಒಂದು ಊರ್ದಲ ಕಂಡ ಊರ್ದಾಂಡ ಚೂರನ್ ನೀರು ಮುಲ್ಪ ಬರ್ಸ ಬತ್ತಂಡ ರೋಡ್ ಇಡಂತು ಬ್ಲಾಕ್ ಆಪುಂಡು. ಮುಲ್ಪ ಚರಂಡಿ ವ್ಯವಸ್ಥೆ ದಾಲಜ್ಜಿ ಅಂಚ ಅಂದೆ ಏರಿಯಾ. ಮತ್ತೆ ಗಂಟೆ 7:30 ಇಂಚುಂಡು. ನಮ್ಮ ಊರ್ದ ಕರಿಬೇವು ಸೊಪ್ಪು ಮರ ಒಂಜಿ ರಡ್ಡ್ ಮೂಜಿ ನಾಲುಂಡು ಮುಲ್ಪ. ಗಾಯ್ಸ್, ಇಂಕ್ಲು ಗಾಡಿ ಪಿರ ಬಿಡೋದಿಲ್ಲ. ಎರುವ ಇನ್ನತ್ತ ಕಾರ್ದ ಕ್ಯಾಮರಾ ಎಲ್ಲ ಕಾತುಂಡು ತೇಜ್ ಅಂಚಿನಿ. ಇದು. 11 ಗೊತ್ತ ಓಡ ಪೊಟ್ಟನೆ ಜಲ್ದಿ. ತೂಲ ತೂಲ ರಾನ. ಕಜದ್ರ ಅದು ತೂಜಿ ಅಲ್ಲ ತೂಜಿನ. Abdullah Al bin Salim bin Rashid Al Arami army trade Arami ಅತ್ತಿಂದು. പിന്നെ മുട്ടക്കറി case വേണ്ട. അതോ ഓഫ് ആക്കി. അതല്ല, അതെ അതെ അതെ. ಬೇರೆ ಸಲ್ಮಾನ್ ಬಾಯ್. ಸಲ್ಮಾನ್ ಬಾಯ್ ಮಸ್ಕತ್ ಫ್ರೆಂಡ್ ಎಂಗ್ಲೆಲ್ಲ ತಮಾರ ಇದನ್ನ ಬೇರೆ ಸಲ್ಮಾನ್ ಪ್ಯಾರಿಸ್. ಯಾನ್ ಮೋಹಿತ್ ಸಲ್ಮಾನ್ ಮೇರ್ ಪೂರ ಒಟ್ಟಿಗೆ ಇತ್ತೀನಿ ಮಸ್ಕತ್. ಮೋಹಿತ್ ಒಂಜಿ ಮಿಸ್ಸಿಂಗ್ ಮಾರ ಈಗಲ್ಲ ಗ್ಯಾಂಗ್. ಮೋಹಿತ್ ಒಂಜಿ ಮಿಸ್ ಆತ ದೂರ ಆಯ್ ಒಡೆಗ ಪೋತಿತ್ತು ಅವ್ರು ಹುಡ್ದು. ಮೋಹಿತ್ ಪೂರ ಭವ್ಯಕ್ಕ ಸಾನಕ್ಕ ಎಮಿನು. ಫ್ಯಾಮಿಲಿ ಲೆಕ್ಕಿತ್ತು ಮಸ್ಕತ್. ಪೂರ ಮಿಸ್ಸಿಂಗ್. ಅಂಚಿತ್ತಾರಿಂಕ್ಲೆ ತೂಯರೊಂದು ಕೋಡೆ ಬೈದೇರು. ಇನ್ನೊಂದು ಪರ ಬೀಸಿ ಅದೊಂದು ಪ್ಲೇಸ್ ತೋಜಿ ಪೋಯ್ ಗುಡ್ಡೆ ಪರಬೇನು ಚೊಡ್ಡು ಮಾರದ ಯಾನ್ ಮಿತ್ ಟಾಪ್ ಚೇಂಜ್ ಮಾರದು. ഭയങ്കരാട്ടോ. വെറുതെ ആൾക്കാര് മീന് പിടിക്കാനൊന്നും പോവാത്തത്. എന്താ എന്ത് ഒട്രാസ് ഗുണ്ടിപ്പി എന്തു. ದಿಂಚಿನ ಅಂದು. ಯಾ ಬರ್ಪಿನ ಹೆಚ್ಚಿದ್ರು. ಅವು ಎದುರು ಕೋಚ್ ಅವು ಎದುರು ಹೂವೆ ಮಾರ. ಕುಡೊಂಜಿ ಪ್ಲೇಸ್ ಬೀಚ್ ದ ಜಪ್ಪೆರೆ ಜಂಗ್ಲು ಖಾಲಿ ತುಯರೆ ಬೈದಿನಿ ಮೂಲು ಜಪ್ಪೆರ್ ಲಾಪು ಜಾನ ಪ್ಲೇಸ್ ನೆಟ್ಟೆ ಅಡೆ ಒಡಿಕು ಬೇರೆ ಬೋಡಿಗೆ ನಾವು ಇಂಚ ನೆಟ್ಟೆ ಇಂಚ ಪ್ಲೇಸ್ ಸರಿ. ರವಿಚಂದ್ರನ್ ಬೊಕ್ಕ ದ್ವಾರಕೀಶ್. ದುಬೈ ಮಸ್ಕತ್ ಗ್ರಾಮಸ್ಥರಿಗೆ ನಾನು ಮಾಡುವ ಒಂದನೇ ಅದು. ಆಯನ್ ತುಳುನಾಡು ಪ್ರದೇಶ ಮಸ್ಕತ್ ಬೊಕ್ಕ ದುಬೈ ಗ್ರಾಮಸ್ಥರಿಗೆ ಎನ್ನ ಉಡಲ್ದಿನಿ ಸಲ್ಮೆನ್. ಇನ್ನು ಇದಾದ ವಿಷಯ ಪಂಡ ಒಂಜಿ ಮಸ್ಕತ್ ಎನ್ನ ಅಭಿಮಾನಿಗಳು ಬೈದಿರು ಮಸ್ತ್ ಖುಷಿ ಉಂಟು. ದಾಲ ದಾಲ ಬರ್ಚಿ ದಾಲ ಬರ್ಚಿ ದಾಲ ಬರ್ಚಿ ಬೇರೆ ಗೊಂಜಿ ಬೇರೆ ಎನ್ನ ತುಯರಂದೆ ಬೈದಿರು. Thank you, thank you. ನಿಕಲ support. ಕಡಲ ದಾಟಿ ಬಂದ ಕುದುರೆಗೇರಿ ಬಂದ ರಾಜಕುಮಾರ. ಫೋಟೋಶೂಟ್ ಮೇ ಚಿಪ್ಸ್ ಮಾರ್ನೆ ಏತನ್ನ ನಿಕ್ ಚಿಪ್ಸ್ ಗೇತಿ ಚಿಪ್ಸ್ 200 ರೂಪಾಯಿ ಚಿಪ್ಸ್ ಇಂಕ ಪತ್ತು ದಿಕ್ಕು ಪತ್ತು ಜಾ ಮೂಲಿಗೆ ಬೇದಂಗಂಡು ಪೋದ್ದೆತು 200 ರೂಪಾಯಿ ಮಾರಲ್ಲ ಒಂದು ಚಿಪ್ಸ್ಗೆ ಒಂದು ಜ್ಯೂಸ್ ಗೇತು ನಾಲ್ ಅವು 40 ರೂಪಾಯಿ ಜ್ಯೂಸ್ ನಾಲ್ 15 ದಿಕ್ಕು ಮೂಲಿಗೆ ಹೆಂಗ್ ನಡ್ಕೊಂಬೋದು ಅಂದೇತು ಅಂಚೆ ಬರೋ ರೇಟ್ ಒಂದು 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 ಕಮ್ಮಿ ಅನ್ಪಿ. ಇದು ಲಾಸ್ಟ್ ರೇಟ್ ಐತಿ. ಇದು ಲಾಸ್ಟ್ ರೇಟ್ ಐತಿರ್ನ last rate last ಇದು 100 ರೂಪಾಯಿ ರೂಪಾಯಿ ಪಗೋರು ಅವು ಫುಲ್ ತೊಟ್ಟಿಗೆ ಐತೆ ಪ್ಯಾಕ್ ಇನ್ನು ಬಿಗ್ ಪ್ಯಾಕಿಗೆ ಐತೆ ಸಾರ ತಿರ್ನ ಹೆಂಗ ಅಂಗಡಿ ಅರ್ಧ ಅರ್ಧ ಅಂಗಡಿ ತಿತ್ತಲ್ಲ. ಇಂಗ್ಲೆ ಬರ್ಚೆ ಇಂಗ್ಲೆ ಬರ್ಚೆ ಇಂಗ್ಲೆ ಪತ್ರಡ್ಡೆ ಬರುತ್ತೆ ಪತ್ರಡ್ಡೆ ಮೂಡೆ ಬರೋ ಹೋಲ್ ದಿಕ್ಕು. ಒಂದು ಪಚ್ಚೆ ಪಾಮಜಿ ಬತ್ತಿಲ್ಲ ಕಾತು ಮಂಚಿ ನೀರುಗ. ಅಂಚನೆ ಬರ್ತದೆ ಅದು. ಇದೆಲ್ಲ ಈಗ swim ಮಾಡ್ತಾರೆ. ಓಯ್ ಓಯ್ ಅಣ್ಣ ಅಂದು ಇದು cuttings the body go beach. ಅವು ಲಾಗಿನ ಕಲ್ಲು ಉಜೆ ಬಿಟ್ಟು ಆಗುದುಂಡ ಇದ್ದೆ ಮೂರು ದಂಡೆಚ್ಚೆ ಮೂರು. ದಾನಗೇನಂದೆ ಇಂದು ಪಾಮಾಜಿ ಮಾರೇಟ್ ಜಾರ್ದು ಊರು ಬಡಲ್ಲ ಅವು. ಕಲ್ಜಂಜಿ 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 ಏಜೆ ಮರುವಯ ಪಚ್ಚಿಲ್ ಪಚ್ಚಿಲ್ ತುಕು ತುಕು ಅರ್ಧೆ ಪುನ್ ತುಕು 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 ಇಂಚ ಇಂಚ. ಇಂಚಿನ ಬತ್ತುನೆ నేను ಅವು ಅಂಟು తెప్పుండ కల్లుకు. ಸ್ಟೋನ್ ಹಾಯಿಸ್ಟರ್. ಗೀತ ಕಜಿಕೊಂಡು ನೇತು ಪತ್ತುಡು. నెక్ డ్రిల్ మిషన్ కన్నాడు. ಬರ್ಪುಂಡಿಯಾ ಕೆಲವು ಈಸಿ ಬರ್ಪುಂಡು. అదే ಒಂದು ಭಯಂಕರ ಪಾತದಂಡಿ. ವೆಲ್ತಿಡಿ ಕಲ್ಲು ದರ್ಪುರ. ಮರುವೈ ಆ ಅಂಜಿ ಮಾಸ್ ಉಂಡಿ ಮರುವೈದಲಕ್ಕ. ಮರವಾಯಿ. ಅದೇ. ಮೂರು ಮೂರು ಪನ್ಪೇರ್ ನೆಟ್ ಮೂರು. ಮೂರು ಅದೇ ಸುಕ್ಕ ಅನ್ಬಿಡುತ್ತೆ ಎಡ್ಡೆ ಅವು. ಇಲ್ಲ ಅವ್ರು ಬಂತು. ಅಲ್ಲ ಒಂದು ಕ್ಲೀನ್ ಬರ್ತನ ಕೈಗೆ. ಇತ್ತ ಮಲ್ತು ಅವ್ರು. ಹಾಯ್ ಗಾಯ್ಸ್, ಒಂಜಿ ಬೀಚ್ ಬೈದ ಇಂಚಿ ಓ ಪ್ಲೇಸ್ ಎಂದು ಗೊತ್ತಾಯ್ತು ಅಣ್ಣ. ಒಂದು ಬೀಚಿದ ಪ್ಲೇಸ್ ಪುದರ್ ಇಂಜಿನ ಮುಲ್ಪ ಒಂದು ಮಸ್ತ್ ದೂರ ಅದೇ ಒಂದು ಮಸ್ತ್ ಡೀಪ್ ಉಂಡ. ಅದೇ ಬರಿಟ್ ಮೀ ಅದೇ ಬಕ ಒಂದು ನೆಟ್ ಮಸಾಲ. ಅದೇ ಆತ್ಮಲ್ಲ ಆಮೇಲೆ ಮೂರು ಗಂಟೆ ಬರೋಡತ್ತೆ ಬೇತೆ ಮೂಲು ವಿಸಿಟಿಂಗ್ ಬರ್ಪೇರು ಅದು. ಪೂರ ಸಲಾಲ ಟ್ರಿಪ್ ಆತ. ಸಲಾಲ, ಪೂರ ಅದೇ. ಕಮ್ಮಿ ಉಂಟು. ಅದೇ ಮಸ್ತ್ ಗುಣ. ರೆಸಾರ್ಟ್ ಆಮೇಲೆ. ಓ ಆಮೇಲೆ ಅದೇ ಓ ಅವು ಹೊಸದಾಪಿನ ಅದೇ ರೆಸಾರ್ಟ್ ಅದೇ. ಎರಡು ವರ್ಷ ಪೂರ್ತಿ ಪೂರ ಬಾರಿ ಅಡ್ಡ ಹಾಕುಂಟು. ಅದೇ ಮೂಲ ಕೊಂಡಿದ್ದ ಅಂತ ಅದೇ. ಏ ಅಲ್ಪ ಗುಂಡಿಡ್ ಮುರ್ಕೊಂಡಿಲ್ಲ ಅಣ್ಣ. ಏ ಅಣ್ಣ, ಏ ಅಲ್ಪ ಗುಂಡಿಡ್ ನನ್ನ ಬೋಚಣ್ಣ. ಏ ದಾನನ್ನ ಗುಂಡಿಜ್ಜ. ಎಂಕುಲು ಒಂದು ಕಾಫಿನೋ ಕಾಫಿನೋ ಮೂಲೆ ಮಾರ್ರೆ. ಎಂಕ್ ಕಾಫಿ ನಾಡ್ದು ಬೈದಿನಿ ಮಾರ್ರೆ. ಕಾಫಿ ನಾಡು ಚಂದನ ಫ್ಯಾನ್ಸ್ ಫ್ಯಾನ್ಸ್. ಒಮಾನ್ ಲಾಯ್ತಿ ದಾಲೇಜಿ ಇಂದು ಮೂಲೆ ಒಕ್ಕಡೆ ಮರಳು ಮಂತೊಂದುಲ್ಲ ನಿಕ್ಕಲ್ಲ. ಪೂರ ಕುಡ್ಲದಾಕುಲೆ. ಹಾಯ್ ಗಾಯ್ಸ್, ಎಂಕುಲು ಬೀಚ್ ಇದು ರೆಸಾರ್ಟ್ ಬತ್ತ. ನಾನು ಮುಲ್ಪೋಡ್ ಚೆಕ್ಔಟ್ ಆಪಿನಿ. ನಿಕ್ಲೆ ರಾತ್ರಿ ಕೋಡ ತೋಜಿದ್ಜಿ ಕೋಡ ಫುಲ್ ಲೈಟ್ ಫುಲ್ ಆಫ್ ಇತ್ತು. Light. ಕತ್ತಲೆ ಅಂಚ ಒಂದೇ ತುಲೆ ಒಂದೇ ಕೊಡದ ಸ್ವಿಮ್ಮಿಂಗ್ ಪೂಲ್. ನಾನು ಎಂಕುಲು ಚೆಕ್ಔಟ್ ಆದ್ ಪೋಪಿನಿ. ಇದು ಸ್ವಿಮ್ಮಿಂಗ್ ಪೂಲ್ಸ್ ಮುಲ್ತ ಸ್ವಿಮ್ಮಿಂಗ್ ಪೂಲ್ ಪೂಲ್ ಸತ್ತು. ಇದು ಗಾರ್ಡನ್ ಇಟೆ ಪಿದೆಕುಲು. ನಾನ ಕೋಡ ಬರ್ಸ ಪೋತು ಪೂರ ಲಗಡಿ ಪೋತುಂಡು ಮಾತ್ರ. ಮೂಜಿ ದಿನ ಹೆವಿ ಬರ್ಸ ನೆಟ್ ಹಿಡ್ದು ನನ್ನ ಪಿದಡು. ನನ್ನ ಮನಸ್ಸಾದ ಸೀದಾ ಎಂಕಲ್ನ ರೂಮ್ಗೆ. ಅಂದ್ರೆ ಮೂಲ ಖರ್ಜೂರ ಉಂಟು ತುಲಿ, ಮೂಲ ಖರ್ಜೂರ. ಎಂಕಲ್ನ ರೂಮ್ ಚೆಕ್ಔಟ್ ಆದ್ ನಾನು ಪೋಪಿನಿ ವನಸ. ಈ ಬ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪುಲೆ. അവിടെ ആക്കോ ബ്ലൂ ഡൗട്ട്. ಅವೇ ಕಾರ್ ಲ್ಯಾಂಡ್ ಕ್ರೂಸರ್ ಎಂಚಿನ ಅವೇ ಮುರ್ಕುದುನು ಮಾರೆ. ಶಾ ಐದು ನಿಮಿಷ ಸಾದಿಪ್ಪುನು ಮಾರ ಅಂಚು ಬೇರೆ. ಮುರ್ಕುದುನು. ಎಂಕ್ಲೆಗ್ ಖಾಲಿ ಮುಲ್ಪ 5 ನಿಮಿಷ ಸಾದಿತ್ತಿನ ಕಡೆ ತೋಜಿಪೋಯಿನ ಪ್ಲೇಸ್ ನೀರು ಬೈದಿನತೆ. ಇತ್ತೆ ಎಂಕುಲು 80 ಕಿಲೋಮೀಟರ್ ಬ್ಯಾಕ್ ಪೋದು ಕುಡೊಂಜಿ ಪ್ಲೇಸ್ ಆದ್ ಅಲ್ಪೊರ್ದು ಪೋವೊಂದುಲ್ಲ. ಅವ್ಲ ಕೋಡೆ ಬರ್ಸ ರೋಡ್ ಬ್ಲಾಕ್ ಇತ್ತಿನ ಪುಣ್ಯೋಗಿ ನಿಧಾನ ಬ್ಲಾಕ್ ಇಜ್ಜಾಂಡ್. ಅಂಚಾದ್ ರೂಮ್ಗ್ ಪೋವೊಂದುಲ್ಲ. ಇನ್ನಲ್ಲಿ ಎಂಕಲ್ಲ ಏರು ಗಂಟೆ. ಹಾಯ್ ಗಾಯ್ಸ್, ಫೈನಲಿ ರೂಮ್ ರೀಚ್ ಆಯ್. ಏಪ ಬತ್ತಿ ಎತ್ತುನ ಒಂಜಿ ಎಂಕುಲು 3 4 ಗಂಟೆಗೆ ರೂಮ್ ರೀಚ್ ಆಪಿನ. ಇತ್ತೆ 8 ಗಂಟೆ ಬತ್ತು ರೀಚ್ ಆಯ್ನಿ. ಎಂಕುಲು 80 ಕಿಲೋಮೀಟ್ರ್ ಬ್ಯಾಕ್ ಕುಡೊಂಜಿ ಪ್ಲೇಸ್ ಪೋದು ಅಲ್ಪೊರ್ದು ಈ ಪ್ಲೇಸ್ಗೆ ಬರ್ತೀನಿ. ಅಲ್ಲ ಒಂಜಿ ರೂಟ್ ಕೋಡೆನಾಗ ನೀರಿತ್ತು, ಇನಿ ಇಜ್ಜಂದಿನ ಪುಣ್ಯ. ಇಜಿನ ಎಂಕುಲು ಅವು ಅವಲೇ ಬಾಕಿ ಆಯ್ತು. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. Good night, take care, bye.